ಕೋಟಿಕೆರೆಟ್ ತಯಾರಾವೊಂದುಲ್ಲೆರ್ ಮಣಿಗುತ್ತು ಎಸ್ ವಿ ಬಾಬು ರಾಜೇಂದ್ರ ಸಿಂಗ್ ನೇರ್ಲು. ಚೆನ್ನೈ ಕೆರೆಟ್ ತಯಾರಾವೊಂದುಲ್ಲೆರ್ ತೋಡಾರು ಅರುಣ್ ರೈಕುಲ್ ನೇರ್ಲು. ಅಣ್ಣ ಒಂತೆ ಜಲ್ದಿ ಬಲ್ಪಡು. ಸುಮಾರು ಜನ ಅಂಚಿ ತೂತುದು ನಾಲಿ ಅಕಲ್ನ ಈ ಮೇಗೆ ತಿರ್ಗಾವೊಂಡು ಸುಮಾರು ಕಷ್ಟ ಉಂಡು. ಆ ಪರಿಸ್ಥಿತಿ ಉಲ್ಲೇರೆ ಎರ್ಲಿನ ಗಂತುಡು ಪೊರ್ಲು ಉಂತಾವಡು. ಆತ ಪೊರ್ತಾನಗ ಎರ್ಲು ನಾಲ್ಲ ಲಕೊಂದು ಬರ್ಪಿನ ಪೊರ್ಲು ತುಲಿ ಅಲೇ ಬುಡ್ತೇರಿಯೇ. ಎರುಬಂಟೆ ಬನ್ನಗ ಸರಿಕೂಟ ಊರ್ನಗ ಉರ್ಲೊಂದು ಬತ್ತಂಡು ಬಿರ್ದು.